ಎನ್ನ ನೇಷನ್ಗೆ ಏನು ಸರ್ವ್ ಮನ್ಪೊಡಂದುಲ್ಲೆ ನಾನು UPSC ಒಂಜಿ ಅಟೆಂಪ್ಟ್ ಒಂಜಿ ಉಂಡು ಇತ್ತು ನನ್ನೆಲ್ಲ ಏನು ಲೈಕ್ ಪ್ರಿಪೇರ್ ಆಗಿ ಸ್ಟಾರ್ಟ್ ಮಂತಿಜಿ 2 years 3 years ಬೊಕ್ಕ ತೂಕದಾದ ಅಂದು ಏಜ್ ಲಿಮಿಟ್ಲ ಉಂಡು ರೋಲ್ಸ್ ರಾಯ್ಸ್ ತಿಕ್ಕಂಡಲ್ಲ ಇರೆಗೆ UPSC ಆಲ್ವೇಸ್ ಡ್ರೀಮ್ ಜಾಬ್ ಲೈಕ್ IAS ಆಫೀಸರ್ UPSC ಎನ್ನ ಡ್ರೀಮ್ ಜಾಬ್ ಫಾರ್ ಎವರ್ ಬೊಕ್ಕ ಕೊಡೊಂಜಿ ದಾದ ಪಂಡ ಎನ್ನ ದೇಶನ್ ಎನ್ನ ಊರ್ದಾಕ್ಲಿಗೆ ದಾದನ್ ಮನ್ಪೊಡು ಸ್ಟಾರ್ಟಪ್ ದಾದನ ಮನ್ಪೊಡು ನೆಕ್ಸ್ಟ್ DC ನ ಒಂಜಿ ಪ್ರಾಜೆಕ್ಟ್ ಪೂರ ಇತ್ತೇನೆ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ಆ್ಯಪ್ ಅಂದು ಎಂಕುಲ್ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ಆ್ಯಪ್ ಕುಡ್ಲದ ಜನಕ್ಲೆಗ್ ಒಂಜಿ ಆ್ಯಪ್ ಮಂತಿತ್ತ ಅವಿತ್ತೆ ಇಂಪ್ಲಿಮೆಂಟ್ ಆವೊಂದುಂಡು ಎಸ್ ಏನು ಐತ ಬಗ್ಗೆ ಕೇಳೋಡು ಪಂಡ ಇರ್ ಕಾಲೇಜ್ ಟೈಮ್ ಉಪ್ಪುನಾಗನೆ ಆ ವೇಸ್ಟ್ ಮ್ಯಾನೇಜ್ಮೆಂಟ್ದು ಒಂಜಿ ಆ್ಯಪ್ ಮಂತಿತ್ತಾರೆ ಪಂಡ ಐತ ಹೆಲ್ಪ್ ದಾದ ಬೊಕ್ಕ ಐತ ಅವು ಈರ್ನ ಪ್ಲ್ಯಾನ್ ದಾದ ಇತ್ತು ಪಂಡದು ವೇಸ್ಟ್ ಮ್ಯಾನೇಜ್ಮೆಂಟ್ ಇತ್ತು ಆ್ಯಕ್ಚುಲಿ ಇಲ್ಲಗ್ ಅವು ಪೌರ ಕಾರ್ಮಿಕರು ಬರ್ಪೇರತ್ತೆ ಸೊ ಅಕ್ಕಲ್ ದಾದ ಮನ್ಪೇರ್ ಪಂಡ ಅಕ್ಲೆ ಎಂಕ್ಲೆ ಗೊತ್ತಾ ಪೂಜೆ ಅಕ್ಕಲ್ ವಿಸಿಲ್ದಾಲ ಪಾಡುಜರ್ ಲೈಕ್ ಎನ್ನ ಕಾಲೋನಿ ಪಾಡುಜರ್ ಸೊ ಅವು ಒಂಜಿ ಸ್ಕ್ಯಾನರ್ ಉಂಡು ಇಲ್ಲದ ಕೈತಲ್ ಒಂಜಿ ಸ್ಕ್ಯಾನರ್ ಉಂಡು ಬಟ್ ಅವು ವರ್ಕ್ ಆವೊಂದಿಜ್ಜಿ ಸೊ ಎಂಕ್ಲೆಗ್ ಅವು ಲೈಕ್ ಇನ್ಫಾರ್ಮೇಷನ್ ಟು ನೋಟಿಫೈ ಅಕ್ಕಲ್ ಏಪ ಬರ್ಪೇರಂದು ಒಂಜಿ ಆ್ಯಪ್ ಮಂತಿ ಸಿಂಪಲ್ ಆ್ಯಪ್ ಸೊ ಬಿಕಾಸ್ ಆಫ್ ದ ಆ್ಯಪ್ ಎಂಕ್ಲೆ ಗೊತ್ತಾಪುಂಡು ಏಪ ಬರ್ಪೇರಂದು ಬೊಕ್ಕ ಕೊಡೊಂಜಿ ಫಂಕ್ಷನ್ಸ್ ಪೂರ ಉಪ್ಪುನಾಗ ಎಂಕುಲ್ ವೇಸ್ಟ್ ಪತ್ತೊಂದು ಲೈಕ್ ವಿಲ್ ಡಂಪ್ ಇಡ್ ಇನ್ ಸಮ್ ಪ್ಲೇಸ್ ಸೊ ಒಂದು ಆ್ಯಪ್ ಎಂಕುಲ್ ಲೈಕ್ ವಿ ಕ್ಯಾನ್ ನೋಟಿಫೈ ದ ಪೌರ ಕಾರ್ಮಿಕಸ್ ಸೇಯಿಂಗ್ ಒಂದು ಎನ್ನ ಇಲ್ಲಡಿನಿ ಫಂಕ್ಷನ್ ಉಂಡು ನಿಕುಲ್ ಈತ್ ಸಮಯಕ್ಕೆ ಬಲ್ಲೆ ವೇಸ್ಟ್ ಟ್ರ್ಯಾಶ್ ಪೂರ ಪತ್ತೊಂದು ಪೋಲೆಂದು